ವಿಡಿಯೋನು ಶೇರ್ ಮಾಡ್ಪ್ಲೆ, ಲೈಕ್ ಮಾಡ್ಪ್ಲೆ, ಇದಿನ ಸಾರ್ಲ ಮಾಡ್ಪ್ಲೆ. ನಮಸ್ಕಾರ ಮಾತೆರೆಗೆಲ್ಲ ನಮಸ್ಕಾರ. ಇನಿ ಎಂಕಲ್ ಬೈದಿನಿ ಮತ್ತೆ ನಿಖಲ್ ಈ ತಾರಿದ ಬಗ್ಗೆ ಕೇಂದುಪ್ಪಾರು, ತಾರಿದ ಕಲಿಲ ನಿಖಲ್ ಪರ್ದುಪ್ಪಾರು. ತುಳುನಾಡು ಒಂಜಿ ಅಮೃತ ಪಂಡ ತಾರಿದ ಕಲಿಕ್ ಬಂತೇರು. ಅಮೃತ ಐಕ್ ಒಂಜಿ ಎಡ್ಡೆ ಅಂದು ಪುದಾರಂದು ಐದಕ್ಕಿತ್ತ ಇರೋಲು ನಮ್ಮ ಪೇಂಟೆಡ್ ಪುರತ್ತ ಆಕ್ಚುಲಿ ಪೂರ ನಾವು ಮಾರೊಂದುಲ್ಲೇರು. ಇರೋಲು ಬಾರಿ ಚೀಪೆದ ಐನು ಕೆತ್ತದ ಪೂರ ಕೊರ್ಪೇರು. ಐತ ಬಗ್ಗೆ ಎಲ್ಲ ನಿಖಲ್ ಗೊತ್ತುಪ್ಪು ಇರೋಲು ತಿಂದುಪ್ಪಾರು ಕೆಲವರಿಗೆ. ಅಂಡ ಐತ ನೆಸ್ಟಿಗೆ ದಾದ ಆಪುಂಡು ಅವಿತೆ ಬೂರ್ದ ಐತ ಮುಂಗೆ ಬಂದ್ಪೇರು. ಐತ ಮುಂಗೆ ಅವಿತ ಬಗ್ಗೆ ಎಂಕಲಿನಿ ಐತ ವಿಷಯ ಬಗ್ಗೆ ತೆರಿಪಾರ ಎಂಕಲ್ ಬತ್ತ ಇತ್ತ ಎಂಕಲ್ ಮುಂಗೆ ಬೆಜ್ಜರ ಪೋಂದುಲ್ಲ ಎಂಕಲಿದ ಮುಂಗೆ ಎಂತ ತೋಚ್ಪವ ಎಂಚೆ ಇಪ್ಪುಂಡು ಒಂದು ಅದೇ ಗುಡ್ಡೆಡು ಮಾತ್ರ ತಾರಿ ಪ್ರಮಸ್ತ ಇಪ್ಪುಂಡು ಅವಳು ಇಪ್ಪುಂಡು ಮುಂಗೆ ಐತಿನ ಪುನರ್ಪುಲಿ ಉಂಡ ಪುನರ್ಪುಲಿ ಇಜ್ಜಿ ಈ ವರ್ಷದ ಹಾಲಿಜ್ಜಿ ಪುನರ್ಪುಲಿ ಸೀಸನ್ ಮುಗಿನತ್ತ ಮರ ಅದು ಪುನರ್ಪುಲಿ ಮರ ಈ ಸರ್ತಿ ಪುನರ್ಪುಲಿ ದಾಲ ದಿಗಿಜ್ಜಿ ಬೇರು ಬುರ ಇದ್ದಾನೆ ಬೇರು ಬತ್ತು ಪಡಲೆ ಇಂಚ ಒಯ್ಪೋಡು ಐಟು ತುಲೆ ಐಟು ಮೂಜಿ ದಿಕ್ಕದ ಮೂಜಿನಿ ಇಂದು ಮುಂಗೆ ನೆಕ್ ಮುಂಗೆ ಇಂದು ಕುಜಿಲಿ ಇದೆ ನೆಟ್ಟೆನೆ ಕಲಿ ದೆಪ್ಪು ನೆಟ್ಟೆ ಇತ್ತೆ ಬಂಡ ಕಲಿ ಕಮ್ಮಿ ಆತನ ಗೊತ್ತಾನೆ ಐಕಿತ್ತೆ ಕಂಕನ ಬಾರ್ದಿಪ್ಪು ನನ್ನ ನೀರು ಪುರ ಉಂತಾರೆ ಬಲ್ಲಿ ನೀರು ಉಂತಾರೆ ದಾದಾಪನ ಗೊತ್ತಾನೆ ಉಮ್ಮಿಲು ಪುರ ಬಾರ್ಪುಂಡು ತುಲೆ ಐಕೆ ನಮ್ಮ ಕಂಕನ ಬಾರ್ದಿಪ್ಪ ದಿಕ್ಕುಲೆ ಇನ್ನು ಪರಂದಾತನ ಗೊತ್ತಾನೆ ನೆಟ್ಟು ದಾಲೆಜ್ಜಿ ಇದು ಪರಂದದೆ ಪರಂದ ದುಂಬು ತಿನ್ನೋಂತೇರು ಗೊತ್ತಾನೆ ತಾರಿ ಬಂದು ತಿನ್ನೋದು ತಿನ್ನೋಂತೇರು ತುಂಬದಾಗ್ಲು ಬಂಜಿ ಇಂಜ ಅಂತೀರಿ ಗೈಟ್ ಅಂದ ತಾರಿ ಪರಂದ ಮುಂಗೆ నేను ఇంట్లోనే బున్నోడది నెట్టే తారియాప నెట్టే ನೆತ್ತ ಮಡಲ ಪುರ ಯೂಸ್ ನಮ್ಮಲ್ಲಿ ದಿಕ್ಕಿರು ಬಾರಿ ಸೌಕರ್ಯ ಬೆಂದರು ಮಂತು ನೀಯೋಲಿ ಏತ್ ಎಲ್ಲಿ ತುಲೇನಿ ಅಂದೆ ಕಂಟಿನ್ಯೂಸ್ ದಾದ ಗೊತ್ತನೆ ಮೂಜಿ ಕಣ್ಣದ ಇರೋಲು ಪುರ ಪುಣತಲೆ ಐಟ್ ಉಪ್ಪುನಲ್ಲಿ ನೆಟ್ ಎಡ್ಡೆ ಪುಂಡು ಎಡ್ಡೆ ಪುರ ಪೋಂಡ ಮಸ್ತ್ ಇಪ್ಪುಂಡು ಅಂಡ ಉಮಿಲ್ದ ಪೆಟ್ಟಿಗೆ ಇತ್ತ ಬರ ಹತ್ತು ಪೆಜ್ಜುನಕ್ಲು ಜನ ಇಜ್ಜಿತ್ತೆ ಮುಂಗೆ ಬರ ಎಲ್ಲ ಪೆಜ್ಜು ಜೇರು ಖಾಲಿ ಬುಣ್ಣೋಡದೆ ದಾಲೆಜ್ಜಿ నేను ಬೆಂದಿರ್ಗಾಡ್ರಿ ಅಪ್ಪನಲ್ಲಿ ತುಲೆಗೆ ತಾರಿಡಿ ದಾಲ ಲಾಸ್ ಇಜ್ಜಿ ನಮ್ಮ ಗೊತ್ತಾನೆ ಮುದೆಲ್ಲ ಗೊಬ್ಬರ ಮಾಡ್ರಿ ಇಜ್ಜಿ ಆಂಡಲ್ಲ ಒಂಜಿ ಕಲಿ ಕೊರ್ಪುಂಡು ನೀರೇ ಬರ್ಚಿನೆ ನೆಕ್ ಮುದ್ದೆಲ್ಲ ಇಜ್ಜಿ ತುಲೆ ಮುದ್ದೆಲ್ಲ ಇಜ್ಜಿ ತುಲೆ ತುಲೆ ಒಂಜಿ ಎತ್ತು ಒಂಜಿ ಸನ್ನೆ ಅಮೃತ ಆಯ್ತಾ ನೆಕ್ಕುಂಡತೆ ಅಮೃತ ಬಂದ್ರೆ ಕಲಿಕ್ಕುಂಡತೆ ಅಮೃತ ಪರ ನಾವು ಪ್ಯೂರ್ ಎಸ್ ಇತ್ತ ಎಂಗ್ಲೇ ಮುಂಗೆ ದಿಗಿದಂಡು ನಿಂಚಕ್ಕಿಂತ ದಾಲ ಸೀಕಪುರ ದಾಲ ಇಜ್ಜಿ ನಿಮ್ಮದಕ್ಕಳು ನಿಂಚನೆ ತಿನ್ನೋಂತೀನಿ ಇದು ಕ್ಲೀನ್ ಮುಂಗೆ ಏತು ಚೀಪೆ ಪುಂಗೊತ್ತೀನಿ ಸೆಕ್ಕರದಾಗ ಚೀಪೆ ತಿನ್ನೋದಂಡ ಈತ ಬಂಗ ಬರಡಪ್ಪ ಬಲ್ಲೆ ಬ್ರಗ ಕೆತ್ತುದಂಜಿ ಕಲ್ಲು ಬಿರ ನಾಡ್ನಿ ಜನಕಲು ಕೈ ಕೆಸರ ಆದರೆ ಬಾಯಿ ಮೊಸರು ಬಂತಿ ನೆಕ್ಕಿ ತುಳು ನೆಟ್ಟು ಈತ ಕೆಸರು ಉಂಟು ಉಲೇಡ್ ಮೊಸರು ಉಂಟು ಅವು ನೀರು ಕೂಡ ಹೋಲ್ ಕಲ್ತಿದ್ದೀನಿ ತುಲೆ ತಾರಿದ ಮುಂಗೆ ಬಂದಂದ್ವಿ ದಿನದ ಬಾರಿ ಅಡ್ಡೆ ಅಲ್ಲಿಡು ಬಂಜಿಂಜವನಿಗೆ ತೊಂದರೆ ಇಚ್ಚಿ
ಎತ್ತಿ ಚೂರು ಪರ್ತದೆ ಎತ್ತು ನೆಡ್ಡೆ ತೊಲೆ ನೆಟ್ಟು ಉಲಾಯ್ಡು ಬೊಲ್ದಾದು ಮುಂಗೆ ತಿಕ್ಕು ನಮಗೆ ನಮ್ಮ ತಾರದ ಮುಂಗೆ ಲೆಕ್ಕನೆ ನೇನು ನಮ್ಮ ಇಂಚೆ ಲಕ್ಕದು ಬಾಳಿ ಖುಷಿ ಎಡ್ಡೆ ಚಿಪ್ಪೆ ಮುಂಗೆ ಮುಂಗೆ ಬರ ನಡ್ತೀತ ನಮ್ಮ ನಾನು ತಿನ್ಪು ಒಂಜಿ ಬಾಕಿ ನಮ್ಮ ನವೀನೇರು ಮುಂಗೆ ಇನ್ನೊಂದು ಪಾಡೊಂದುರ್ಲೇರು ಕೆಲವು ಕಲಿಪಾರ್ದುಪ್ಪಾರು ಕೆಲವರು ಗೊತ್ತಿಪ್ಪುಜಿ ಈರೋಳು ತೂದಿಪ್ಪೇರು ಅಂಡ ಈರೋಳು ಬೂರಿ ಬೊಕ್ಕ ಬೇರ್ಬೋದು ದಾದಾಪನ ಗೊತ್ತಿಪ್ಪುಜಿ ಕೆಲವರಿಗೆ ಐಟ್ಲ ಮುಂಗೆ ತಿಕ್ಕು ನಮಗೆ ನೆಟ್ಟು ದೋಸೆ ಹಾಕೊಂಡು ಬೊಕ ಕಜಿಪುಲ ಮಲ್ಪೇರು ಪದಂಗಿ ಬರ ಪಾಡ್ದು ಅಡ್ಡ ಆಜವಲಿ ಕಜಿಪುಲ ಹಾಕೊಂಡು ಮುಂಗೆ ಪಾಡ್ದು ಮಿಕ್ಸಿಗೆ ಪದಂಗಿ ಮಿಕ್ಸ್ ಮಾಡ್ತದ್ದು ಮುಂಗೆ ಕಜಿಪ್ ಮಲ್ಪೇರು ಕೊಡೋರತ್ತೆ ಸೋದನ್ ಕುಮಾರ್ ಬಂದು ಒಂಜಿ ಕೃಷಿಗೆ ಯುವ ಕೃಷಿಗೆ ಮಂಡಿ ಸ್ಪೆಷಲ್ ಮುಂಗೆ ರೆಡಿ ಆತಂದ್ರೆ ತಾರಿದ ನಮ್ಮನೆಗೆ ಚೂರು ತೊಟ್ಟೆ ಮಾಡೋದಿಲ್ಲ ತಿಂಡ್ರೆ ಚೂರು ಎಡ್ಡೆ ಆರಿ ಲಾಕಾಪು ಪಡವ ತೊಂದರೆಜ್ಜಿ ಒಂಜಿ ಜೂಲ್ ಪಂಜಿ ಕುಲ್ಲಾನ್ ತಿಂದಿದ್ದು ಬದಿನ ಅವರಿ ಎಣ್ಣೆ ಬತ್ತ ತಿಂದಿ ಇಂಗೋಟಿ ಅಂದ್ರೆ ಇನಿ ಮುಂಗೆ ತಿಂದು ನಾನು ಎಲ್ಲದಾದ ತಿನ್ಕಂತೂಕ ಎಂಗ್ಲ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಬಿಡಿ ಅಂಚನೆ ಶೇರ್ ಮಲ್ಪಲೆ ಬರಿಟೆ ಹೋದೊಂಜಿ ಗಂಟೆ ಉಂಟು ಟೈ ಅಂದಾದಲ್ಲಿ ಇದು ಮಾತ್ರ ಶೇರ್ ಮನ್ಪ್ಲೆ పనియా నేను చేరాంపులే వీడియో చేరాంపులే దాని అయితే కమెంట్ పడలేను నిన్ను మాతేరగలే షేర్ మన్ప్ಲೆ ಇಷ್ಟ ಏನ ಕಮೆಂಟ್ ಮನ್ಪ್ಲೆ సరి పనియా ಹೋಗಲ್ ತೆಲ್ಪಾವಿದೆಯೇ ಅಜ್ಜಿ ಅಜ್ಜಿ ಪನ್ ಪನ್ ಮುಂದೆ ರೆಕಟೊನ್ಲೆ ಅವು ಆಯ್ ಪಂತಿ ಪನ್ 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 ಈ ಮುಂಗೇನು ಎಲ್ಲ ವಿಡಿಯೋನು ಇಷ್ಟ ಏನ ಶೇರ್ ಇಷ್ಟ ಬೊಚ್ಚು ಮಾರ ಡೈರೆಕ್ಟ್ ಮಾಡಿ ಎಂಗ್ಲ ಈ ವಿಡಿಯೋನು ಶೇರ್ ಮಾಡ್ಪ್ಲೆ ಎಂಗ್ಲ ವಿಡಿಯೋನು ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಇದಿನ ಸಾರ್ಲ ಮನ್ಪ್ಲೆ